ನಮಸ್ತೆ, ಹರಿ ಓಂ, happy new year. Happy new year, happy happy new year ಬರ್ಲೆ, ಹ್ಯಾಪಿ ನ್ಯೂ ಇಯರ್. ಮಾತೆರೆಗ್ಲ ಹೊಸ ವರ್ಷದ ಶುಭಾಶಯ. Happy happy 2026. ಎಲ್ಲ happy new year, related new year. ಎಂಕಲ್ ರಡ್ಡು ದಿನ ಬುರ್ದು ವಿಶ್ವ ಅಂತಂದಲ್ಲ, ಎಂಕಲಿಗೆ ಇನಿ ಸ್ಪೆಷಲ್ ಡೇ. ನಿಗಾಲಿಗೆ ಟೈಟಲ್ ತಮ್ನೆಲ್ ಪೂರ ತೂದು ಗೊತ್ತಾದ ಪೂದಾದ ಪಂದ್ ಅಂತ. ಎಂಕಲ್ ಇತ್ತೆ ಪಿದಾರ್ದ ಇಲ್ಲಡ್ ಬ್ಲಾಗ್ ಸ್ಟಾರ್ಟ್ ಮಾಡಿ ಬರಾತಿಜಿ. ಎಂಕಲೊಂಜಿ ಡ್ರೀಮ್ ನ್ಯೂ ಇಯರ್ ನಮಕ್ ಫುಲ್ಫಿಲ್ ಆವೊಂದುಂಡು. ಆಂಡ ಡ್ರೀಮು ಒಂಜಿ ಹೊಸಾತ್ ಕಾರ್ ದೊತ್ತೊನೊಡು ಪಂದ್ ಮಾತ್ರ ಗ್ಲಾಸ್ ಹಾಕೊಂಡು ಅಂಚ ಎಂಕಲೆಗ್ಲ ಒಂಜಿ ಹೊಸಾತ್ ಕಾರ್ ದೊತ್ತೊನೊಡು ಆಸೆ. ಆಂಡ ಈತ್ ಬೇಗ ಅವೇನು ಪ್ಲಾನ್ ಮನ್ಪು ಗೊತ್ತಿಜ್ಜಾಂಡ್. ಎಂಕಲ್ಲ ಎಂಕಲೆಗ್ಲ ಒಂಜಿ ಒಂಜಿ 10 ಡೇಸ್ ದುಂಬು ಎಂಕಲ್ ಪ್ಲಾನ್ ಮಂತೀನಿ. ಕಾರ್ ಉಂಡು ನಮ್ಮಡ, ಒಂಜಿ ಕಾರ್ ಉಂಡು. ಸೊ ಒಂದು ಫಸ್ಟ್ ದತ್ತೊಂದಿನಿ ಸೆಕೆಂಡ್ ಹ್ಯಾಂಡ್ ಕಾರ್. ಇತ್ತೆ ನಮಕ್ ಬ್ರ್ಯಾಂಡ್ ನ್ಯೂ ದತ್ತೊನ್ಗ ಅಂದ್, ಬ್ರ್ಯಾಂಡ್ ನ್ಯೂ ಕಾರ್ ಹೊಸಾತ್ ಎಂಕಲೆ ಬರೋದು ಎಂಕಲೆ. ಎನ್ನಂದೆ ಅನ್ಎಕ್ಸ್ಪೆಕ್ಟೆಡ್. ದಾದನ ಪ್ಲಾನ್, ದಾದನ ಪ್ಲಾನ್, ದಾದನ ಪ್ಲಾನ್. ಮೇರ್ನ ದಾದನ ಬೇತೆ ಪ್ಲಾನ್ ಇತ್ತುಂಡ, ಅರ್ನ ಫ್ರೆಂಡ್ನ ಕಾರ್ ದತ್ತೊನ್ನ ಅಂಚ ಅವೆಕ್ ಪೂರ ಬಾತಿರ್ದು ಐಟ್ ಅಂಚಿ ಇಂಚಿ ಪೂರ ಅದು ಲಾಸ್ಟಿಗೆ ನಮಗೊಂಜಿ ಪಸತ್ತೆ ದತ್ತೊನ್ಗ ಬಂದು ಪಿದಾರ್ದ ದತ್ತೊನ್ನರೆಗ್. ಎಂಕಲ್ನ ಕಾರ್ ಎಂಕಲೆಗೋಸ್ಕರ ಶೋರೂಮ್ ಕಾತೊಂದುಂಡು. ಬಲೆ ಬಲೆ ನನ್ ಕೊನೊಲೆ ಕೊನೊಲೆ ಎಂದು ಬೇಗ. ಒಂಜಿ ತಾರೀಕು, ಒಂಜಿ ತಾರೀಕಿಗೆ ಬರ್ರೆತ್ತೀನಿ ಅವು ಅಂತ ಆಯ್ತಾ. ನಂಬರ್ ಪ್ಲೇಟ್ ಪೂರ ಬರ್ಪುಂಡು ಅಂತ ಲೇಟ್ ಆಂಡ್. ಬೊಕ್ಕ ಕೋಡೆ ಶುಕ್ರವಾರ ಅಂಗಡಿ ಮುಲ್ಪ ಪೂರ ಅಂಗಡಿ ಬಂದ್. ಅಂಚ ಎಂಕಲೆಗ್ ಇನಿ ಕೊರ್ಪಾಡ್ಡೆ ಅನ್ಸುತ್ತೆ. ಎಂಕ್ ಮಧ್ಯಾಹ್ನ ಒಣಸ್ಲಾತಿಜಿ ಇಲ್ಲ, ರೆಡಿ ಮದ್ದು ಇದು ಬೈದ. ಗಾಡಿ ಬಡವಲ ಆಪುಜಿ, ಫ್ಲೈಟ್. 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 ಅಪ್ಪ ಅಲ್ಪ ಕೊಲ್ದೆ ಬೇರೆ ನಾ ರಡ್ಡ್ ಜನ ಬೇರೆ ಫ್ರೆಂಡ್ ಅಕ್ಕ ಫ್ರೆಂಡ್ ಬರ್ಪೇರು. ಅಂಚ ಅರೆನ್ಲ ತುಂಬ ಅಡೆ ಪೋಪುನು ಅದು ಅಕ್ಕ ಬತ್ತಿನ ಒಟ್ಟಿ ಕಡೆ ಹೋಗುನು. ಅಕ್ಕಲ್ ಎಲ್ಲ ತುಂಬ ಎಂಕಲ್ ಒಂದು ಗಾಡಿನ ಪಿರ ಮತ್ತದ ರಜಾ. ಎಂಕಲ್ ಬಸಾತ್ ಗಾಡಿ ಬರ್ಪ ಬರ್ನಾಗ ಅಂಚ ಎಂಕಲ್ ಒಂದು ಗಾಡಿನ ಕಂಡು ದಾರೆ ಒರಿಯ ಬರಾರೆ ಬೇಜಾರ. ಅಂದಾರೆ ಕೂಡ ಪಿರ ಬೇಜಾರು. ಅಂಚ ಅಕ್ಕ ರಡ್ಡ್ ಜನ ಬರೋಂದಿಲ್ಲ, ಅಕ್ಕ ರಡ್ಡ್ ಜನ ಶಡಿ ಜೋಸ್ತಿನ ಅಕ್ಕಲು. ಬೇರ್ನ ಫ್ರೆಂಡ್ ಅಕ್ಕಲೆ, ಬೇರ್ನ ಕ್ಲೋಸ್ ಫ್ರೆಂಡ್ ಅಕ್ಕಲು. ನಮ್ಮ ಕಾರ್ ಕಡರೆ ನಮ್ಮ ಪೋಯಿ ಖುಷಿ ಆದನು. ಕೋಡೆ ರಾತ್ರಿ ಬೇರೆ ಕತ್ತ ನಿದ್ರೆನೆ ಬರೋದು ನಿಜ. ಎದ್ರಲ್ಲಿ ಬರ ನಿಮ್ಮ ಕೂಡ ನಿದ್ರೆ ಮಲ್ಪರಲ್ಲ ಬರ್ತದೆ. ಮೊಬೈಲ್ ರೀಲ್ಸ್ ಓದಲ್ಲೇರು, ಯೂಟ್ಯೂಬ್ ರೀಲ್ಸ್ ಓದಲ್ಲೇರು, ಯಾಪಲ ರೀಲ್ಸ್ ತೂಪುನಾರ್ ಅತ್ತಾರು. ಯಾನ್ ಲಕ್ಕ ಕೇಂಡೆ ದಾದೆ ರೀಲ್ಸ್ ಬರೋದು ಇಚ್ಚಿ ಬಕ್ಕಡೆ ಯಾನ್ ರೀಲ್ಸ್ ಬಂದಿಜ್ಜಾದಾನ್. ಅರೆ ನಿದ್ರೆ ಅರಂದಿಜ್ಜಾನ ರೀಲ್ಸ್ ಬಂದಿನಿ, ನೀ ಹೊಸ ಕಾರ್ ಬರ್ಬಿಡು ಅಂದು. ಹೇಳ ಅಪ್ಪಗಳು ಎಂತಿರ ಬರದಿಜ್ಜಿ. ಓ ಕಾರ್ ಬಂದು ಅಲ್ಪ ಪೋಯ್ಬೇಕು ಅಂತ ನಿಕಲೆಗ್ಲ. ತಮಿಳ್ ಮಾಡ್ತಾರೆ. ಇಚ್ಚಿ. ಹಾಡುಗಾರೆ. ಓ ಕಾರ್ ಬಂದು ಅಲ್ಪ ಪೋಯ್ ಬಕ್ಕ ನಿಕಲೆಗ್ಲ ತೋಜವ. ನಮ್ಮ ಪೋಯ್ ಅಡಿ ಬನ್ನಿ. ನಮ್ಮ ಫ್ರೆಂಡ್ ಇಲ್ಲಿ ರೂಮ್ ಓ ಅಲ್ಪ ಮಿತ್ತದ. ಬೈ. ಅಡೆ ಪೋಪುನಾ? ತೀರಾ ಹೋಯ್. ಪಿರ ಪೋಪುನಮ್ಮ. ಎಂಕಲ್ ಎತ್ತೆ ಶಿಫ್ಟ್ ಎಂಕ್ ಪಿರ ಪೋಪು. ಅಕ್ಕಲ್ ನನ್ನ ಡ್ರೈವರ್ ನಾಕ ಚಾಲಂಡೆ. ಮತ್ತೆ ಗಾಡಿ ಓಡಾಡ್ತೀನಿ ಯಾರು ಅಂದು ಇಡ ಓಟ. ಗಾಡಿ ಬಿಡ ಬರ್ತೀನಿ. ಈಗ ಗಾಡಿ ಓಡಾಡ್ತೀನಿ. ಅಲ್ಲೇ ಅರೆ ಕೊರ್ಲೆ ಗಾಡಿ. ಯಾರ ഓടിച്ചത് വന്നത് ಯಾರು? ಯಾರು ಓಡಿച്ചു? ഓട്ടോ പൈലറ്റാ. ഓട്ടോ പൈലറ്റാ. ಆರು ಬೈಚೇರಾ? സജ ഭായ്. അതും പോയില്ല. എന്താണ്? അതും പോയില്ല, ഇവ വരുന്നില്ല പറഞ്ഞു. അതെന്താണ്? വിളിത്തോ. ಏ ಚಿನ್ನ ದೂರ ಆತೀರಿ, ಕಾರ್ ಕದನ ಆತೀನಿ ರೇ. ಬಾ ಇದೆ ಬಾಯ್. ಕಾರ್ ತೋಜ ಬರ್ರಿ. ಓ ಒಂದತ್ತು. ಇಂದಾವ. ಒಂದಾವ ಇದು ಒರಿಜಿನಲ್. ഏത്? ഇതല്ല. ಲ್ಯಾಂಡ್ ಕ್ರೂಸರ್ ಗದ ಹತ್ತೀನಿ എന്താവാ ഞാൻ ലാൻഡ് ക്രൂസർ ഓട്ടായിരുന്നു പറഞ്ഞാണ്. അല്ല, ಲ್ಯಾಂಡ್ ಕ್ರೂಸರ್ ವೈಟ್ ಅದ ಇಂಚ ನೆಟ್ಟು ಹೋಗ್ತೀನಿ ನಾನು. ಲ್ಯಾಂಡ್ ಕ್ರೂಸರ್ ಬರ್ತೀನಿ, ವೀಡಿಯೋ ಪಾಡ್ಲವೇ ಲ್ಯಾಂಡ್ ಕ್ರೂಸರ್. ಬಾಬು ಗೊತ್ತಾಂಡು ಗಾಡಿ ದತ್ತಂಡು ಬರ್ತೀನಿ ಹಾಕೋನಿ. No, just signature as the Qatar ID signature. And this is our hotline. You can call them if you want to arrange for the service. And you have the first and the second service are free from the company. And every time they have to fill you the details. Okay. And this is the warranty for the car. Okay. Just 1 minute. You like to drink something? Coffee, tea? Good? ಎಂಚ ಪಂಡಿದೆ? ನಮ್ಮ ಕಾರ್ ರೆಡಿ ಮಂತ್ಪೇರಿಗೆ ಸೈನ್ ಪೂರ ಬಾರ್ದ. ನಮ್ಮ ಕಾರ್ ರೆಡಿ ಮಂತ್ ಕೊಡ್ತೇರಿಗೆ ನಮಕ್. ಇದು ನೀಟ್ ಆದ, ಇದು ಕ್ಲೀನ್ ಉಂಟು. ಮಲ್ತ ಶೋರೂಮ್ ತುಲೆ ಎಂಚ ಉಂಟು ತಾಜಾ ನಿಕಲೆಗೆ. ಮಲ್ಪ ಪೂರ ಟ್ರೆಂಡಿಂಗ್ ಲ್ಯಾಂಡ್ ಕ್ರೂಸರ್. ಲ್ಯಾಂಡ್ ಕ್ರೂಸರ್ ಎತ್ಲ ಉಂಟು, ಎಂಚ ಉಂಟು ಮಲ್ತ ಶೋರೂಮ್. ಅಲ್ಪ ಸುಮಾರು ಕಾರ್ ಬರೋಣ. ಮಸ್ತ್ ಖುಷಿ ಆವೊಂದುಂಡು. ಶೋರೂಮ್ಗೆ ಬತ್ತದು ಕಾರ್ ದೊತ್ತೊನೊಂದು ಪೋನು. ಒಂಜಿ ಶೋರೂಮ್ ಬತ್ತದು ಅಗಲಿಂಚ ನಮ ಕೊರ್ನಾಗ ದೊತ್ತೊನೊಂದು ಪೋನು. ಫಸ್ಟ್ ಟೈಮ್ ಎನ್ನ ಲೈಫ್ ಎಂಕ್ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಮಂತೊಂದು ಪುನಿ ಯಾನ್. ಕಾರ್ ರೆಡಿ ಆತ ನಮ್ಮ ಕಾರ್. ಏ ಒಂಜಿ ಸರ್ತಾಡ್ ವೀಡಿಯೋ ದೆಪ್ಪೊಡು, ಒಂಜಿ ಅಡ್ಡಾಡ್ ವೀಡಿಯೋ ದೆಪ್ಪೊಡು ಅವೇ. ನಮ್ಮ ಕಾರ್ ಪ್ಯಾಕ್ ಮಂದಿ. ನಮ್ಮ ಕಾರ್ ರೆಡಿ, ನಮ್ಮ ಕಾರ್. ಸೊ ನಮಗೆ ಓಪನ್ ಮನ್ಪರೆ ರೆಡಿ ದೀತೆರ್ ನಮ್ಮ ಕಾರ್. ಓ ಕಾರ್ ಇಂದ್ ಇತ್ತೆ ಎಂಕ್ಲು ಓಪನ್ ಮನ್ ಬಾಯ್ ಬೊಕ್ಕ ತೂಲಿ. ಓ ಎಂಕ್ಲು ದೆತೊಂದ ಒಂದು ಟೊಯೋಟಾ ದಕಲ್ನ ಕಾರ್ ದೆತೊನೊಂದು ಪುಣ್ಯಮ. Let's go. I wake up to a little bit of drool on my pillow, feel like it's gonna be a bad day. Yeah, I'm tired of shit, and the coffee ain't hit yet. Damn, ain't that great. I don't wanna go to work, 'cause my boss is a jerk, and I'm not even that paid. I need a change in my life, 'cause I don't feel alive, and there's nothing that makes me happy. Oh, hold my beer for a minute. I'm about to quit my job, cash in for a ticket. I'm going on a trip, and I don't plan to visit. I'm gonna stay there till I feel like I'm winning all. Car ಉಂದು. ಓ car? Veloz. Veloz. Driver ಇರು, ಡ್ರೈವರಾ? ಫಸ್ಟ್ ಶೇರಿಂಗ್ ತಿರ್ಗದ ಅಮ್ಮೇರ್ ತಿರ್ಗವನ. ಎಡ್ರ ಒಂದು. ಮಲ್ಲೇಜಿ ಎಂಚನಮ್ಮ ಕಾಟಿ? Okay. Key start. Drive. First drive. ಸ್ವಾಮಿ ಅಚ್ಚ ಕಾಪಲಿ. ಎಂಕಲ ಕಾರ್ ಮೂವಾಂಡು ಜೋರು ಹೊರ್ದು ಬಿದೈ. ಎಂಕಲ ಬಂಗಾರ ಎಂಕಲ ತಂಪೋಯ. ಒಂಜಿ ಅಂಬಾರಿ ಇತ್ತು ನಿತ್ಯ ಎಂಕಲ ಬಂಗಾರ ಬತ್ತನೆ. ಒಂದು ಬಂಗಾರ ಇರ್ದು. ಎಂಕಲ ಬಂಗಾರ ಅಂಬಾರಿ ಒಂಜಿ ಇಲ್ಲಾಡುಂಡು ವಾ. ಉಂಡೆಜ್ಜಿ ನಾಲೆಜ್ಜಿ. ಎಲೆಕ್ಟ್ರಿಕ್ ಗಾಡಿ ಕೊಂಡದೆ. ಅದು. ಎಲೆಕ್ಟ್ರಿಕ್ ಅತ್ತು. ನಾವು ಬಿದಾಡುಂಟು ನಂಗೆ ಪಟ್ಟದ. ನಾನು ಗಿಫ್ಟ್ ಕೊಡ್ತೇರು ದಾದಂಡು ತುಕ್ಕ ಓಪನ್. ಗಿಫ್ಟ್ ಓಪನ್ ಅನ್ಬೋಡೆ ಗಿಫ್ಟ್. ಗಿಫ್ಟ್ ಎಂತ ಗಿಫ್ಟ್? അതില് ഏറ്റവും ತುಲೆ ದಾದಂಡು ತುಲೆ. ಓ ಕೊಡೆ ಕೊಡ್ತೇರು. ಅಂಬ್ರೆಲ್ಲ ಒಂದೊಂದೇ ಗ್ಲಾಸ್ ತಗೊಡೆ. ಹಾ ಅಂದೆ. ಎದುರ್ದ. ಎದುರ್ದ. ಓ ಗ್ಲಾಸ್ ತಕೊಡೆ. ಗ್ಲಾಸ್ ತಗೊಡೆ, ವ್ಯಾರಂಟಿ ಬುಕ್. ವಾರಂಟಿ ಬುಕ್ ನೆಟ್ ಇರ್ತೀರಿ. ಬೊಕ್ಕ ಕೀ ಪಂಚ್. ಈ ಬೈ. ಅಂದು. Okay. ಐಟ್ ಒಂದುಂಡು. ಹಾ ದಾದಂಡು. ಬ್ಯಾಗ್ ಲಾ ಪುನ ಅಂತ ಇಂದಲ ಬೇತೆ ತಿತ್ತಾಡ್ಲಿಲ್ಲ. ಒಂದಂಚು ಬೇರೆ ಗಂಜಿ ಎಲ್ಲಿ ಪೋಸ್ ಕಾರ್ಡ್ ದೀಪುನ ಸಿಹಿ ಪಂಚ್ ಖಾರ ಪಾನ್. ಪಿರಾವುಡ್ಲ ಸೀಟ್ ಉಂಡು ಎಂಕಲ. ಸೆವೆನ್ ಸೀಟರ್, ಸೆವೆನ್ ಸೀಟರ್ ಗಾಡಿ. ಪಿರಾವುಡ್ಲ ಸೀಟ್. ಏಳು ಜನ ಪೋಲಿ ನಮ್ಮ ಒಟ್ಟಿಗೆ. ಎಂಕಲೆ ತುಕಿ ಬ್ಯಾಗ್ ನಲಿಪುನು ತುಕ ಎಂಗ್ಲ ಕಾರ್ ಪಾತ ಬಂದಿತ್ತೆ ನಮ್ಮ ಇಲ್ಲಡೆ ಪೋಪುನು. ಎಂಗ್ಲ ದನಿ ಬೆಟ್ಟ ಬಂದ ಉಲ್ಲೇರೆ ಎದುರು ಕುಲ್ಲೇರೆ. ಯಾರು ಒಂಜಿ ಲೈಫ್ ಫಸ್ಟ್ ಟೈಮ್ ಶೋರೂಮ್ ಬತ್ತು ಕಾ ಒಂಜಿ ಗಾಡಿಂದ ತಂದು ನೀರ್ಲಾತೆ. ಯಾನ್ ಓಲೆ. ಎಂಕಲ ಫಸ್ಟ್ ಟೈಮ್. ಎಂಕ್ ಬರ್ಡೇಗ್ ಸ್ಕೂಟಿ ತೆತ್ತು ಕೊಡ್ತೇರ ಆಂಡ ಸ್ಕೂಟಿ ಅವು ಹೋಮ್ ಡೆಲಿವರಿ ಬಂದಿತ್ತೇರಿ. ಇಲ್ಲಡೆಗೆ ಬತ್ತಿತ್ತು. ಅಂಚ ಎಂಕ್ಲ ಶೋರೂಮ್ ಪೋದ ತಂದ ತಂದಿಚಾಂಡ್ ಇಲ್ಲಡೆ ಬತ್ತಿತ್ತು ನಾವು. ಅಂಚ ಒಂದು ಎಂಕ್ಲ ಲೈಫ್ ಫಸ್ಟ್ ಟೈಮ್ ಎಂಕ್ಲ ಒಂಜಿ ಗಾಡಿನ ಶೋರೂಮ್ ಬತ್ತದ ಒಂದು ಫೋನ್. ಜಾಲಿ ಖುಷಿ ಒಂದುಂಡು. ಈತ ನಮ್ಮ ಇಲ್ಲಡೆ ಪೋಯಿ. ಸೊ ಯಾನ್ ಎಂಕ್ಲ ಗಾಡಿದ ಗಾಡಿ ಟೂರ್ ಮನ್ಪೆ. ನೆಕ್ಸ್ಟ್ ವ್ಲಾಗ್ ನಿಕಲ ತೋಜವೆ ಗಾಡಿದ ಗಾಡಿ ಟೂರ್ ಮನ್ಪೇನ. ಇತ್ತೆ ನಮ್ಮ ಇಲ್ಲಡೆ ಪೋದು ಗಾಡಿಗೆ ಒಂಜಿ ಫಸ್ಟ್ ಪೂಜೆ ಮಲ್ಪುಗ. ಬೊಕ್ಕ ಎಂಕಲ್ ಕೊಡೆ ಕಾಡ್ಲ ಪೋಯ್ ಬಯ್ಯ ಕೊಡೆ ಕಾಡ್ಲ. ಆರ್ನ ಪ್ಲಾನ್ ಇನಿ ರಾತ್ರಿ ನಿದ್ರೆ ಬನ್ನೆಟನಿ ಗಾಡಿಡೆ ತಿರ್ಕೊನಿಗೆ ಚಪ್ಪಲ್ನ ಗಾಡಿ ಅಂದ್ರೆ ಜಪ್ಪರ್ ಲಾವಣಿ ಐಡ್ದ ಬೊಕ್ಕ ತೋಜವೆ. ನನ್ನ ಫ್ಯೂಚರ್ ಬರೀ ಚಂದ ತೋಡ್ ನಾನು ಅವಳ ಹೇಳ್ತದೆ. ಸೆವೆನ್ ಸೀಟರ್ ಮಾತ್ರ. ಆರು ಪೋಯರ್ ಆರ್ನ ಫ್ರೆಂಡ್ ಪೋಯರ್. ಎಂಕಲ್ ಇತ್ತೆ ನಾನು ತುಂಬ ಆರ್ನ ಫ್ರೆಂಡ್ ಪೋಯರ್. ಇತ್ತೆ ಎಂಕಲ್ ನನ ಇಲ್ಲಡೆ ಎಂಕಲ್ ಪೋವುಡು. ಎಂಕಲ್ ದಾನಿ ಎದುರ್ಬೋದು ಕೊಲ್ತೇರು. ಐಕು ಅಂತ ಬೋರಾಣೆಟ ಮೂಲೆ ಅಂತ ಒಂದು ಮೂಲೆ ಅಂತ ಎಂಚ ಗಾಡಿ ಬರ್ಪುಜ ಎದುರಾಡು. ಎಂಕುಲು ಇಲ್ಲದಡೆ ಬತ್ತು ಮುಟ್ಟಿಯತ್ತೆ. ಸೊ ಅದರ ಥರ ಮನಸ್ಸು ಖುಷಿ ಖುಷಿ, ಜಾಲಿ ಜಾಲಿ. ಮುಲ್ಲ ಗಾಡಿ ಇತ್ತೆ ಇಲ್ಲಡೆ ಪೋದು ಪೂಜೆಗೆ ಪೂರ ರೆಡಿ ಮಲ್ತು ಪತ್ತೊಂದು ಬರ್ಪ. ಓಕೆ. ಕಾರ್ಯ. Congratulation. Congratulation to you also. Thank you. Congratulation Appu. ನಾವಾಯ್ತ ಪೂಜೆ ಅನ್ಪುಗ. ನಾನು ಇಲ್ಲಾಡೆ ಪೋದೆ, ಎಂಗ್ಲ ವನಸ ಆತಿದ್ದಿ. ನಾನು ವನಸ ಗಾಡಿ ಕನಪುನ ಖುಷಿಟ್ ವನಸೆ ಮಲ್ಪ ಅಂದ ಪೋತ ಗಂಟೆ ಇತ್ತೆ. 3:45 ಅಂಡ್ 4 ಗಂಟೆ ಅಂದ್ ಬತ್ತು. ವನಸ್ ಪೂರ ಮಲ್ತದು, ಪೂಜೆಗೆ ಅಂತೆ ಸಾಮಾನು ಪೂರ ರೆಡಿ ಮಲ್ತದು, ಪತ್ತೊಂಬತ್ತು ಬೊಕ್ಕ ಪೂಜೆ ಮಲ್ಪುಗ. ಬೊಕ್ಕ ನಮ್ಮ ರೈಡ್ ಪೋಯಿ. ಗಾಡಿ ಗಾಡಿ ಮೂಲು ಉಂತದು ಇಲ್ಲಡೆ ಬಾರಿಗೆ ಬೇಜಾರ. ಆ ಗಿಫ್ಟ್ ಬೋಡು. ಬೊಕ್ಕ ಕಂಟ್ರೋಲ್ ಅದಿನ. ಗಿಫ್ಟ್ ಪಿರಾವುಡು ಉಂಡು. ಡಿಕ್ಕಿ ಓಪನ್ ಅಂತ ತಿಕ್ಕುಣ ಅವೆಲ್ಲ ಬ್ಯಾಗ್ಲು ಉಂಡು. ಬೊಕೊಡೆ ಹೋಗು ಸೀದಾ.